ಎಂಚೋಲರ್ ಕೇಳನೆ ಚಾಪರಿಯಾರೆ ದಾತ ತೂಪೆ ದಾತ ತೂಪೆ ದಾತ ತೂಪೆ. My ಓಲ್ ಪಡಿಕೆ ಆಯ್ಪೆರಂತೆ. ಮಂದಿರ ಬಗ್ಗೆ ಬರತ್ತ. ಇರ್ಬಲ್ಲಿ. ವಾಹ್, ಬಾರಿ ಬಂಗಾಡು. ಹಾಯ್ ಮಾತಾಡಗ್ಲ, ನಮಸ್ತೆ. ಸೊ ಇನಿ ಒಂಜಿ ಸ್ಪೆಷಲ್ ಬ್ಲಾಗ್ ಇಂದ ಪನೊಲಿ ಎಂಕ್. ಸೊ ದಾಯೆಗ್ ಪನ್ಪೆ, ಐಕದ ಮೇರ್ ಮಾತ ಚಾನಲ್ ಸಬ್ಸ್ಕ್ರೈಬ್ ಮಂತೆ ಸರಿ, ದಯಮಂತ ಚಾನಲ್ ಸಬ್ಸ್ಕ್ರೈಬ್ ಮಂತೆ ವಿಡಿಯೋದಿಲ್ಲ. ಅಂಚಿನ ವಿಜಯ್ ಕವಿತಾಸ್ world Kannada channel subscribe ಮಂತದ್ದು support ಮಲ್ಪಲೆ ಪನೊಂದು ಬಲೆ. ಏನಿತ ಬ್ಲಾಗ್ ಶುರು ಮಂತ. S, blog start ಅನ್ನು ಪ್ರತಿ ಸಲ ಪನ್ಪೆಂಕ್ಲಿಲ್ಲ. ಅಮ್ಮ ಮನ್ಪುನಂಚಿನ ಅಮ್ಮ natural hair oil ಹಾಕೊಂಡು dandruff, long hair, thick hair, black hair, shine hair, hair fall ಮಾತೆಗ್ಲ help ಆಪುಂಡು. ನಿಕ್ಲೆಗ್ಲ ಬೋಡು description phone number, WhatsApp hi ಬಂದು ಮೆಸೇಜ್ ಪಾಡ, ನಿಕ್ಲೆ ಪೂರ ಡೀಟೇಲ್ಸ್ ಬರ್ಪುಂಡು. ಎಸ್, ಇನಿ ಸ್ಪೆಷಲ್ ಡೇ ಪಂಡ ದಾಯೆ ಗೊತ್ತುಂಡೆ? ಲಚ್ಚುನ first school day ಇನಿ. ಸ್ಕೂಲ್ ಡೇ ಪಂಡ ಅಂಚತ್ತು first starting day ಇನಿ. ಸೊ ಅಲ್ಲೇನ ಒಂಜಿ kids zone, kids play ಪಾರ್ದ ಪಂಡ ನರ್ಸರಿ. ಎನ್ನ ವಾಯ್ಸ್ നല്ല ಸರಿ ಆತಜಿ. ಆಲ್ಮೋಸ್ಟ್ ರಡ್ಡು ವಾರ ಕರಿಂಡು ಕೇರಳ ಪೋದು ಅಲಕ್ಕ ವಾಯ್ಸ್ ಪೋತುಂಡು. ಸೊ ಇನಿ ಫಸ್ಟ್ ಡೇ ಲಚ್ಚು ನರ್ಸರಿಗೆ. ಅಂಗನವಾಡಿ ಪೂರ ಅಲ್ಲೇ ಪೋತೆ, ಬಟ್ ನರ್ಸರಿಗೆ ಇನಿ first day. So ಅಲ್ಲ ಎಕ್ಸ್ಪೀರಿಯನ್ಸ್ ಎಂಚ ಉಂಡು, ಅಂಚೆನೆ ಒಲ್ಪ ಆಯ್ತು ದಾನೆ ಪೂರ ನಿಕ್ಲೆಗ್ ಪನ್ಪೆ. ಸೊ ಸದ್ಯಗಾಲ ರೆಡಿ ಆತಲ್ಲ, ಸೋಪ ಬೇರೆ. ಲಚ್ಚು ರೆಡಿ. ಹಾಯ್ ಮಂಪ್ಲೆ ಮಗ, ಹಾಯ್ ಮಂಪ್ಲೆ. ಇದು ಶಾಲೆ ಪೊಪ್ಪುನಿ ಪಲ್ಲೆ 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 ಎಂಚ ಅಲ್ಲಿ ನಾಚಿಗೆ ಅವನೊಂದು. ಅಲ್ಲಿ ಶಾಲೆಗೆ ಪೊಪ್ಪುನಿಗೆ ಬಾರಿ ಎಕ್ಸೈಟೆಡ್ ಉಲ್ಲ. ಅಲ್ಲಿ ಇತ್ತೆ ಪೋದ ಯಾಕೆ ನಾನು ಇಂತೆರೆಗುಲರೆ ಬುಡ್ಚಿನ ಗೋವಿಂದ. ಅಲೆಗ್ ಬುರ್ದಿ ಇಜ್ಜಂಡಿ ಇತ್ನೇಟ ಏರಾಂಡಲ ಬೋಡೆ. ಅಲೆಗ್ ಯಾನ್ ಇಜ್ಜಿಂಡ ಅಲ್ಲ ಪೊಪ್ಪ ಇಜ್ಜಿಂಡ ಅಲ್ಲ ಅಜ್ಜಿ ಏರಾಂಡ ಬೋಡು. ಸೊ ಇನಿ ಏರ್ಲ ಇಜ್ಜಂದ, ಇಂಚ ಕುಲ್ಲು ಅಲ್ಲ ಇಜ್ಜಂದ ಖಂಡಿತ ಗೊತ್ತಿಜ್ಜಿ. ಅಲ್ಪ ಅಂಗನವಾಡಿ ಡಂಡ ಚಿಕ್ಕಿ ಇತ್ತೇರು. ಸೊ ಅನ್ನ ಧೈರ್ಯ ಬಿಡೋನ್ ಇತ್ತೆ. ಸೊ ಮುಲ್ಪ ಏರ್ಲ ಬಿಡ್ತದ ಇಜ್ಜೇರು. ಹಾಯ್ ಮಂಪಲೆ ಮಗ. ಎಂಚೋಲರ್ ಕೇಳನೆ ಚಾಪರಿಯಾರೆ ದಾತ ತಿಂಡಿ ನಿಕ್ಲೆಗ್? ಏ, ಅಲ್ಲ ಮೈ ಪಾಡ್ರೆ ಬುಡ್ಜಲ ಮೊಲ್ಲ ದಪ್ಪಡಾತನ ಮೈ. ಪೋಯನಮ್ಮ ಶಾಲೆಗ್? ಶಾಲೆಗ್ ಪೋಯ್ಯಾ? ಇನಿ ಮಧ್ಯಾಹ್ನ ಬತ್ತ ಬಾ. ಓ ಮ್ಯಾಗಿ ಗನರತ್ತು ಶಾಲೆಗೆ ಒಪ್ಪುನಿನಮ್ಮ. ಮ್ಯಾಗಿ ಇಜ್ಜಿ, ಮ್ಯಾಗಿ ತಿಂಡ್ರೆ ಬಲ್ಲಿ ಪುರಿ ಆಪುಂಡು ಬಂಜಿಡ್, ಬಂಜಿಡ್ ಪುರಿ ಆಪುಂಡು. ಪೋಯ್ ಬಲ್ಲೆ ನಮ್ಮ, ಟಾಟಾ ಪೋಯ್ ಬಲ್ಲೆ. ಶಾಲೆ ಪೋಯ್, ಶಾಲೆ ಪೋಯ್. ಅಲ್ಪ ಗೊಬ್ಬುನ ಮಾತ ಆವ್ ಆವ್, ತಿನ್ಕ ತಿನ್ಕ, ಬಲ್ಲೆ ಪೋಯ್. ಅಲ್ಲ ಕುಲೊಂದು ನನ್ನ ಲಕ್ಕಲೆ ದೊಡ್ಡ ಅವನಂದುಲ್ಲ. ಲಚ್ಚು ಶಾಲೆಗೆ ಪಿದಾಡಿ. ಅಲ್ಲಿ ಮುರಾಣಿಯ ವ್ಲಾಗ್ ಸ್ಟಾರ್ಟ್ ಮಲ್ದೆ, ಸೊ ಕಂಟಿನ್ಯೂ ಮಲ್ದಿಜ್ಜಂಡ್. ಇಂದು ರಡ್ಡು ವಾರದ್ದು, ರಡ್ಡು ಮೂಜಿ ವಾರದ್ದು ಬೊಕ್ಕ ಲಚ್ಚಿನ ಶಾಲೆಗೆ ವ್ಲಾಗ್ ಮಲ್ತೀನಿ. ಚಾಕಿ ಕಣ್ಣರತ್ತೆ ಶಾಲೆಗೆ ಹೋಗ್ತೀನಿ. ಇನಿ ದೊಡ್ಡ ಅಲೆ ರೆಡಿ ಮಲ್ತಾರೆ ತುಲೆಗೆ. ಇಡೀ ಎಣ್ಣೆ ಪೂರ ಪಾರ್ದು, ಮಲ್ಲಿಗೆ ಪೂರ ದೀದು. ಲಚ್ಚು, ಓ ಲಚ್ಚು ದದಿ, ಓಯ್ ಕಂದಮ್ಮ, ಶಾಲೆಡ್ ಏತ್ ಜೋಕುಲು ಉಲ್ಲೇರು? ಶಾಲೆಡ್ ಏತ್ ಜೋಕುಲು ಉಲ್ಲೇರು? ಪಲ್ಲೆ ಪಲ್ಲೆ, ಏತ್ ಜೋಕುಲು ಉಲ್ಲೇರು? ಆ ಏತ್ ಪಲ್ಲೆ ಇಜ್ಜಿರ ಶಾಲೆಗೆ ಲೆತ್ತೊಂದು ಪಲ್ಲೆ. ಆ ಪಂಪುಜಾರಾ? ಇನಿ ಲಚ್ಚುಗು ಸೀಟ್ ಎಲ್ಲ ಇಜ್ಜಿ ಅಲ್ಲ, ಪಪ್ಪ ಬುಡ್ದು ಬಾತಿದೇರು. ಪೋಯನಮ್ಮ ಶಾಲೆಗ್? ಆ ಲಚ್ಚು ಕರ್ದೆರ್ಪ್ಲೆಪ್ಪ. ಒಬ್ಬೊಬ್ಬೊ ಒಬ್ಬೊಬ್ಬೊ. ಅಪ್ಪದಾಗ. ಉರು ಆಪುಜಿ ಅಮ್ಮ ಶಾಲೆಯಲ್ಲಿ ತಿನ್ನೋದು ಅಮ್ಮ? ಎಂಕ್ ಉರು ಆಪುಜಿ. ಆಪುಜಿ. ಅಂದ ಪುಲ್ಲಿ ಪುಲ್ಲಿ ಇಜ್ಜಂದೆ. ಅತ್ತೆ ಜಗ್ಗ ಮೈ ಬಾಡ್ನೆ ಮೈ ಬಾಡ್ನೆ. ದಾತ ತೂಪೆ ದಾತ ಇಂದೆ ತೂಪೆ ಮೈ ದಾತ ತೂಪೆ. ಇಂದೆ ಮೈ ಇಂದೆ. ಇಲ್ಲ తీಯರು. ಕೀಚುಕೊಲ್ಲೆ ಕೀಚುಕೊಲ್ಲೆ ಇಂಕೊಲ್ಲಿ. ಬೇಗ ಬಪ್ಪೆ ಪಲ್ಲೆ ದೊಡ್ಡಡ, ಬೇಗ ಬಪ್ಪೆ ಪಲ್ಲೆ. ಇದು ಏತು ಜೋಕುಲು? ಕಾತೊಂದು ಇಪ್ಪುಲೆ ಪಲ್ಲೆ. ಅಂದ್ ಏತು ಜೋಕುಲುಲ್ಲ? ಶಾಲೆಡ್ ಏತ್ ಜೋಕುಲು ಲೇರ್ ಮಗ? ಏತ್ ರಡ್ಡು ಜೋಕುಲು. ರಡ್ಡು ಮೂಜಿ ಅವೆಲ್ಲ ಡೈಲಾಗ್. ಶಾಲೆಡ್ ರಡ್ಡು ಮೂಜಿ ಜೋಕುಲು ಇಲ್ಲೇರಮ್ಮ. ಶಾಲೆಡ್ ದಾದ ಡ್ಯಾನ್ಸ್ ಮಂಪ ಬೇರೆರೆಗ್ ಅಂದೆ? ಈ ಡ್ಯಾನ್ಸ್ ಮಂಪರ್, ಇಂಚ ಡ್ಯಾನ್ಸ್ ಮಂಪರ್, ಅಂಚ ಅಂಚ ಡ್ಯಾನ್ಸ್ ಮಂಪಾರೆ ಅಂದೆ. ಓ, ಗುಡ್ ಗುಡ್ ಅವೇರು. ಪೋಯಾ ಪೋಯಾ? ಪೋಯ್. ಚಾಕಿ ಕಣ್ಣಾರೆ ಪೋಯ್. ಮಾಮ ತನ್ನಡೆ ಪೋಯ್. ಚಾಕಿ ಕಣ್ಣಾರೆ ಪೋಯ್. ಬಂತೇನೆ ನಡೆಯಾನ. ಓಲ್ ಮೈಪೇರೆ ಅಂತ ಪಡಿಕೆ, ಓಲ್ ಪಡಿಕೆ ಆಯ್ಪೇರೆ ಅಂತೆ. ಮಂದಿರ ಪಡಿಕೆ ಆಯ್ಪೇರೆ ಅಂತ ಅಲ್ಲ, ಮಂದಿರ ಮೈಪೇರೆ ಬಂದೈತೆ ಇದ್ರ. ಮಂದಿರ ಪಡಿಕೆ ಆಯ್ಪೇರೆ ಅಂತಾರ ಬಾಲೆ. ಹ, ಏರ್ ಪಂತೀನಿ? ಚಕ್. ಅವಳು ಡಿಪ್ಪುನ ಕನ್ಪಲ್ ಎನ್ನ ಮಂದಿರ ಆತು ಜಾವೆ, ಆ ಮಂದಿರ ಮಾತ್ರೆ. ನಿನ್ನ ಮಂದಿರ ಪಡಿಕೆ ಆತು ಜಾ ಜಾ. ಬಾಯ್ ಪಲ್ಲೆ, ದೊಡ್ಡಗ ಬಾಯ್ ಪಲ್ಲೆ. ಪೋಯ್ ನಮ್ಮ. ದೊಡ್ಡಗ ಬಾಯ್ ಪಲ್ಲೆ. ಇಂಕಲ್ ಶಾಲೆ ಪೊದ್. ಇನಿ ನಿಕ್ ಗೋಣಿ ಅಡಿಕೆಗ್ ಅವ ಕೊಲ್ಪುಜಿ ಮಂದಿರ. ಮಂದಿರ ಕೊಪ್ಪು ಜರಿಗಿರೆಗ್ ಎಂಕ್ ಬೋರ್ಡ್ ಬಲ್ಲೆ. ದೈತ ಪಡಿಕೆ ಆಯ್ಪೇರ್ನಾ ಅಂದ್? ಮಂದಿರ ಪಡಿಕೆ ಆಯ್ಪೇರ್ನಾ? ಈ ಮಲ್ಲಾತಿ ಜನ ಈ ಪಡಿಕೆ ಆಯ್ಪುನ ಮಂದಿರಡ್ ಪಡಿಕೆ ಬರ್ಪುಂಡು ಬಂದ್ರ ಪೂಜಾ. ಪಡಿಕೆ. ಇನಿ ನಿಕ್ ಕೊರ್ಪೆ ಎನ್ನ ನೈಟಿ. ಅವು ಬಲ್ಲೆ, ಅವು ಬಲ್ಲೆ. ಒಂಜಿ ಕೀಸ್ ಬಲ್ಲೆ. ಅಪ್ಪುದು ಅಪ್ಪುದು ಕೊರಡು. ಕೀಶ್ ಕೊರ್ಪುನ ಅಪ್ಪುದು ಕೊರ್ಲೆ. ಯಾನ್ ಕೊರ್ಪೆ ಅಪ್ಪುದು. ಈರ್ ಕೊರ್ಲೆ. ವಾಹ್, ಬಾರಿ ಬಂಗಾಡು. ಬಪ್ಪೆ ದೊಡ್ಡ ಬಲ್ಲೆ ಆನ್. ಬಪ್ಪೆ. ಸ್ವಾಮಿ ಅನ್ಪ್ಲೆ, ಇಂಚ ಸ್ವಾಮಿ ಅನ್ಪ್ಲೆ. ಸ್ವಾಮಿ. ಆನ್ ಬಪ್ಪೆ ದೊಡ್ಡ ಬಲ್ಲೆ ಬಲ್ಲೆ. ಬೇಗ ಬಪ್ಪೆ ಆನ್. ಕಾತೊಂದು ಪುಲೆ. ಜಾಗ್ರತೆ. ಸೆಕೆಂಡ್ ಕೊರ್ಲೆ. ಬಾಯ್ ಬಲ್ಲೆ. ಬಾಯ್. ಬಾಯ್ ಬಾಯ್. ಕುಲ್ಲರತ್ತೆ ಶಾಲೆಡ್ ಗಟ್ಟಿ ಲಚ್ಚಿರ್ನ ಎನ್ನ ಲಚ್ಚು ಗಟ್ಟು ಅದೇ ಗುಟ್ಟತೀರು ಲಚ್ಚು. ಗಾಡಿ ವಾಶ್ ಮನ್ಪಂದೆ ಮಸ್ತ್ ದಿನ ಆದಿತ್ತಂಡು. ಸರ್ವಿಸ್ ಸಮೇತ ಡಬ್ಬ ಸರ್ವಿಸ್ ಕೊರೊಂದಿತ್ತೆರ್ ಹೋಂಡಾ ಶೋರೂಮ್. ಸೊ ಐಕಾದ ಪಿದಯಿ ಪಡ್ಪು ಸರ್ವಿಸ್ ಸ್ಟೇಷನ್ ಸೂರಿಕ್ ಮೇರಡ್ ವಾಶ್ ಮಲ್ತೆ. ಸೊ ಎಲ್ಲೆ ವ್ಲಾಗ್ ಕಂಟಿನ್ಯೂ ಮನ್ಪೆ. ಬಾಯ್.